ಮಾಮಿಲ ಮೀನು ಮಲ್ಪರೆ ಶುರು ಮಲ್ತೇರು. ಇತ್ತೆ ತೂದು ಬರಡು ಮಾಮೀನ್ ತೂದು ಬರಡು ಒಡೆ ಪೋಯರಂದು ಎಂಡ ಬೇಗ ಪೋದು ಕುಲ್ಗ ಬಂತಿರಿ ಬತ್ತೇರು. ಎಂಕುಲು ಬತ್ತು ಕುಲ್ಲಿನ ತೂದು ಎಂಕಲ್ಲ ಚಿನ್ನುಲ ಬತ್ತು ಮೂಲೆ ಕುಲ್ಲಿ ಅವಿಲ್ತಲಿ ಒಂದು ನಾಯಿದ ನುಪ್ಪು ತಿಂಡ್ರೆ ಪಾರು ಬತ್ತೀನಿ ಇದ್ವಿ ತಡಾದ್ ಬತ್ತಿನತಿ ಯಾನೆ ಕಡೆ ಐಟೆ ಕುಲ್ಲುದು ವೀಡಿಯೋ ಪೂರ ಮಲ್ತ ಆತಂಡು. ಹಾಯ್ ಮತ್ತೆ ರೆಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಚಾನಲಿಗುಲ್ಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೊಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ. ಇನ್ನು ಎಂಕುಲು ಮೀನಿಗೆ ತೊಂದ ಬಂಗುಡೆ ಅವು ನುರುವಾಯಿ ಬಂಗುಡೆ ಅಂತ ಕಿಂಜ ಅವು ಬಂಗುಡೆಗೆ ತೊಂದ ನೀಟ ಬಂಗುಡೆನ ಕ್ಲೀನ್ ಮಲ್ಪರೆ ಉಂಡು. ಕ್ಲೀನ್ ಮಲ್ಪರೆ ಮಾಮಿ ರೆಡಿ ಆಗ್ತೇರು ತೋಜವ್ಯಾನ್ ಕಿಂಜ ಬಂಗುಡೆ ಎಡಮ ಬಂಗುಡೆ ಉಂಡು ಪಂತೇರು. ಅರೆಗುಲ್ದ ಬಂಗುಡೆ ಅಂತ ಮಸ್ತ್ ಪಿರಿಯತಿ ಅಂಚ ಅದು ಒಂದು ವಾಡದ ಬಂಗುಡೆಗೆ ಫ್ರೆಶ್ ಉಂಡು ಪಂತೇರು ತೂ ಒಡ್ನ ಮಲ್ತಾಯಿ ಬೊಕ್ಕ ಇಂಚೊಂಡು ಇತ್ತೆ ಪುಚ್ಚೆಲ ನಾಯಿಲ ಅಡಿಮೆಲ ಒಂದುಂಡು. ಮಾಮಿಲ ಮೀನು ಮಲ್ಪರೆ ಶುರು ಮಲ್ತೇರು. ಪುಚ್ಚದಲೇ ತಬತರ ಪೋಂದೊಂದು 4 ಕಿಂಜಿ ಉಂಡತೆ ಎಂಚ ಜೋರು ಬಡಾಪುನ ಅಂದೈಕ್ ಬೇಂಡಲಂತೆ ಮನ್ಪಂದೆ ಕುಲ್ವಿ ಮೀನು ಮಲ್ತದ್ದು ರೆಡಿ ಆಂಡು ವರಂಬ ಬಂಗಡೆ ಇತ್ತಂಡು ಕಿಂಜಿ ಅಂತಲ್ಲ ಮಲ್ಲ ಬಂಗಡೆ ಇತ್ತು ಒಂಜೇನು ಮಾತ್ರ ಕಟ್ ಮಲ್ಪರೆ ಇತ್ತಿನ ಈಗ ಮಸಾಲ ರೆಡಿ ಮಲ್ತೊಂದುಲ್ಲೆ. ಬ್ಯಾಡಿಗೆ ಮುಂಚಿ ಖಾರಕ್ಕೆ ಬೊಡಿತಿನತ್ತು ಒಂಜಿ ಕಡಿ ತಾರಾಯಿ ಬೆಳ್ಳುಳ್ಳಿ ಶುಂಠಿ ಎಡ್ಡೆ ಮುಂಚಿ ಮಂಜೊಲು ಓಮ ಸಾಸೆಮಿ ಮೆತ್ತೆ ಜೀರಿಗೆ ಕೊತ್ತಂಬರಿ ಒಂದು ಪೂರ ಪೊದ್ದಿನ ಮಸಾಲ ಅವೆ ಪೂರ ಪಜ್ಜಿ ಮಸಾಲ ಹಚ್ಚಿ ಬೊಕ ಪುಳಿ ಮಾತ್ರ ಕೊಡಕ್ಕೆನೆ ಉಂಡವು ಪೊಸ ಪುಳಿ ಇತ್ತೆ ಅರೆಪ್ ಕಡೆಯದ್ದು ಬಿಸಿಲಿಗೆ ಪಾಡುಂಡೆ ಯಾನ್ ಒಂತೆ ವಿಡಿಯೋ ನಿಕಲ್ ನೋಟು ಶೇರ್ ಮಲ್ಪುನು. ಇತ್ತೆ ಒಂದು ಅರೆಪ್ ಗುಂಡತಿ ಯಾನ್ ರುಚಿಗೆ ಬೋಡನೆತು ಉಪ್ಪು ಪಾಡೊಂದುಲ್ಲೆ ಬೊಕ ಒಂಜಿ ನೀರುಳ್ಳಿಲ ಒಂಜಿ 4 ಕಾಯಿ ಮುಂಚಿಲ ಕಟ್ ಮಲ್ತ್ ಪಾಡ್ವೆನ್. ಬಂಗಡೆ ಚೂರು ಕಿಂಜಾಡ್ ಮಲ್ಲಾಡ್ ಒಂಚೂರು ಖಾರ ಬೋಡತ್ತೆ ಐಕೋಸ್ಕರ ಅರೆಪ್ ಕೊದ್ದಿದಿನತೆ ಒಂದು ಮೀನನ್ನ ಐಕ್ ಪಾಡ್ವೆಯ್ತೆ. ಏನು ಮೀನನ್ನು ಕಟ್ ಮಲ್ತಿದ್ವಿ ಒಂಜಿ ಮೀನು ಮಾತ್ರ ಒಂಚೂರು ಮಲ್ಲ ಇತ್ತು ನಾನು ಮಾತ್ರ ಕಟ್ ಮಲ್ತೆ ಬೊಕದ ಮೀನನ್ನು ಏನು ಅಂಚೆನೆ ಪಾಡುಂಡೆ ಬಂಗಡೆ ಕಿಂಜಾಡ್ ಮಲ್ಲಾಡ್ ಪುಲ್ಪನೆ ಆವಡು ಮೀನು ಕೊಡಕ್ಕೆನೆ ಆವಡು ಅವು ಶೋ ಕಾಪಿನಿ ಅಂಚ ಅದು ಐಕೇದ್ ಖಾರ ಬೋಡು ಅಂಚ ಮಸ್ತ್ ಪಾಡೊಂದಿಜ್ಜಿ ಐತೆ ಮೀನು ಕೊದ್ದಿಕಿನ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತ್ ಪಾಡಿಯನ್ ಮೀನ್ದ ಕೈಪ್ ರೆಡಿ ಆದ್ ತಿರ್ತ್ ಗ್ಯಾಸ್ ತಿರ್ತ್ ಜಾವತ್ತಜಿ ಗ್ಯಾಸ್ ಆಫ್ ಮಲ್ತದ್ ದೀತೆ ಬಾರಿ ಶೋಕ್ ಆತನ್ ಮೀನ್ದ ಕೈಪು. ಸೆಕೆಗ್ ಮಾತ್ರ ಮೀನ್ದ ಕೈಪು ಪೂರ ಪುಳಿ ಖಾರ ತಿಂಡೊಂಚಿ ಪೋಡಿಗೆ ಆಪುಂಡು ಆತೆ. ಮೀನು ಪಾಡ್ದು ವಣಸ್ ಪೂರ ಆಂಡ್ ವಣಸಾದ್ ಒಂತೆ ಕುಲ್ಲಿಯೆ ಉಲಾಯಿಡ್ಲ ಬೊಕ ಫ್ಯಾನ್ದ ಗಾಳಿ ಬೆಚ್ಚನೆ ಆಪುಂಡು ಒಂತೆ ಪುರ್ತು ಲಾಯ್ಕ್ ಆಪುಂಡು. ಮರ ತಡಿಟ್ ಬತ್ತು ಕುಲ್ದಿನಿತ್ತೆ ಮಾಮಿ ಪಂಡೇರು ಪೋಯಿ ಮರ ತಡಿಟ್ ಕುಲ್ಗ ಪಂದ್ ಯಾನ್ ಬತ್ತು ಕುಲ್ದು ಒಂಜಿ 15 ನಿಮಿಷ ಆಂಡ ನನ್ಲ ಬೈದಿಜ್ಜೆರ್ ಎಂಡ ಪಂಡೇರು ಪೋಯಿ ಪಿತೆ ಕುಲ್ಗ ಲಾಯ್ಕ್ ಗಾಳಿ ಬರ್ಪುನತ ಅಂದ್ ಯಾನ್ ಬತ್ತು ಕುಲ್ಲಿನದಾಗ ಗಾಳಿ ಎತ್ತುಜಿ ಎಡ್ದು ದುಂಬು ಶೋಕ್ ಗಾಳಿ ಬರೊಂದಿತ್ತಂಡ್ ಇತ್ತೆ ನಿರೇಲುಂಡು ನೆಟೆ ಮಾತ್ರ ಇತ್ತೆಂಚಿ ಚೂರು ಗಾಳಿ ಬರ್ರೆ ಸ್ಟಾರ್ಟ್ ಆಂಡ ಆತೆ. ಮೊರನೆ ಒಂಜಿ 2-3 ದಿನೊಡು ಬಾರಿ ಗಾಳಿ ಇತ್ತುಂಡು ಅದ ಲಾಯ್ಕ ಒಂದಿತ್ತುಂಡು ಇತ್ತೆ ಇನಿ ಕೋಡೆ ಒಂತೆ ಗಾಳಿ ಕಮ್ಮಿ ಮಸ್ತ್ ಬೆಚ್ಚ ಜಾಸ್ತಿ ಉಂಡು. ಮರ ತಡಿಟ್ ಬೀಜದ ಮರ ಐತೆ ಅಡಿಟ್ ಬತ್ತು ಕುದು ಒಂದಿನಿ ಯಾನ್ ಇನಿ ರಿದ್ವಿಲ ಇನಿ ಎಲ್ಲ ಸಮ್ಮರ್ ಕ್ಯಾಂಪ್ ಮುಗ್ಗಿಂಡ ಆಂಡ ಇನಿ ಬೈದಿಜೊಲಾಲ್ ಇಲ್ಲಡೆ ಉಲ್ಲೊಲು ಗೊತ್ತುಜಿ ಬಯ್ಯದನ ಪಿನಿ ಬರ್ಪೊಲ ಪಂದ್ ಅಂಚ ಯಾನ್ ಬತ್ತು ಕುದು ಒಂದೆ ಜಾಸ್ತಿ ಮೊಬೈಲ್ ತೂವರೆಗ್ಲ ಆಪುಜಿ ಎಡ್ಡೆ ಬಿಚ್ಚ ಆಪುಂಡು ಮೊಬೈಲ್ ಕೈಟ್ ಪತ್ತನಗ ಬೊಕ್ಕ ಜಾಸ್ತಿ ತೂವರೆಗ್ಲ ಇಷ್ಟ ಆಪುಜಿ ಎಂಕ್ ಅಂಚ ಬತ್ತದ ಪಿದೆಡ್ ಕುದೊಂದಿನ್ ಓಡಿತ್ತೆ ಮಾಮಿ ಬರ್ಪೆರ ಇಜ್ಜ ಅಂದ್ ನನ್ಲ ಉಲಾಯಿಡ್ದ್ ಬಿದಾಡ್ದಿಜ್ಜೆರ್ ದೆಂಬುಂಡು ಪನೊಂದಿತ್ತೆರ್ ಆಂಡ ನೆಟೆ ಲಾಯ್ಕ್ ಆಪುಂಡು ಬತ್ತು ಕುಲ್ಲರಿಗ್. ಬೊಕ ಮಸ್ತ್ ಜನ ಎಂಕ್ ಕೇನ್ ಮಾಡ್ತಿರ್ನ ಊರು ಓಲ್ ಪಂದ್ ಎನ್ನ ಊರು ಎಲ್ಲೂರು ಪಂದ್ ಎಲ್ಲೂರು ವಿಶ್ವನಾಥ ದೇವೆರ್ ಉಂಡತ್ ಗೊತ್ತುಂಡತೆ ಮಸ್ತ್ ಜನಕ್ ಗೊತ್ತಿಪ್ಪು ಅಂಚ ಎನ್ನ ಊರು ಎಲ್ಲೂರು ಪಂದ್ ಕಾಪುಗು ಉಚ್ಚಿಲಗ್ ಮುಟ್ಟಾಪಿನಂಚಿನ ಊರು ಉಂದು ಎಲ್ಲೂರು ಪಂದ್
ಕೆಲವರಿಗೆ ಗೊತ್ತಿಪ್ಪಂದು ಅಂಡ ಕಾಪುಗು ಮಸ್ತ್ ಕೈತಲಾಪುಂಡು ಉಚ್ಚಿಲಾಕ್ ಪೂರ ಪಡುಬಿದ್ರೆಗ್ ಕೈತಲಾಪಿನ ಊರು ಎಲ್ಲೂರು. ಇತ್ತೆ ತೂದು ಬರಡು ಮಾಮಿನ ತೂದು ಬರಡು ಒಡೆ ಪೋಯರಂದು ಎಂಡ ಬೇಗ ಪೋದು ಕುಲ್ಗ ಬಂತರಿ ತೀರೊಡೆಯರಂದು ಕೇನೊಡಿತಾರಡ ಪೋದು. ಗಾಳಿ ಮಾತ್ರ ಬರ್ಪುಂಡು ಬಾರಿ ಶೋಕ್ ಲಾಯ್ಕ್ ಆಪುಂಡು ಇಂಚ ಪಿದೆಡ್ ಬತ್ತು ಕುದೋನ್ರೆಗ್. ಏನು ಮೀನು ಕೋಡೆನೆ ಮಲ್ತಿತ್ತೆ ಮಲ್ತದು ಕೈಪ್ ಮಲ್ದಿತ್ತು ಇತ್ತಿಜಿ ದೇಕ್ಪಂಡ ಬೆಂಡೆ ಕೈಪ್ ಮಲ್ದೆ ಬೊಕ್ಕ ಅವೇನು ಯಾನೆ ತಿನ್ನೋಡಾಪುಂಡು ರಡ್ಡು ದಿನ ಕೋಡೆಲ ಮಿಂದ ಕೈಪ್ ಮಲ್ತಡ ಏರ್ಲ ಬೆಂಡೆ ಕೈಪ್ ಮುಟ್ಟುಜರು ಬೊಕ್ಕ ಕೋಡೆ ಅಗ್ಲು ತಿನ್ನಂದಿನೇನು ಒರಿನೆಲ್ಲ ಇನ್ನು ಯಾನೆ ತಿನ್ನೋಡಾಪುಂಡು. ಏಕೆ ಒಂಜಿ ಐಡಿಯಾ ಮಲ್ತೆ ಮೀನು ನಂಚನಕ್ಕೆ ಎತ್ತು ಫ್ರಿಜ್ ಇಡ್ತೀಯ ಇನಿ ಮೀನ್ದ ಕೈಪ್ ಮಲ್ತೆ ಕೋಡೆ ಕೈಪ್ ಖಾಲಿ ಹಣ್ಣೆನ್ನ ಬೆಂಡೆದ ಅದು ಇನಿ ಕೋಡೆ ಮಾತ್ರೆಗ್ಲು ಬೆಂಡೆ ಕೈಪಂಡು ಇನಿ ಮಾತ್ರೆಗ್ಲ ಮೀನು ಕೈಪಂಡು ಅಂಚ ಮಲ್ತೀನಿ. ಮತ್ತೆ ಮಾಮಿನ್ಲೆ ಎತ್ತೊಂದು ಬರ್ಪೇಡಿ ಕುಲ್ಲರೆ ಗಾಳಿಗೆ ತೊಂದ್ರೆಗ್ ಅರೆ ಪಂಡೆ ಎಕ್ಕಡ ದಿಂಚಿ ಪನೊಂದಿತ್ತರ ಗಾಳಿಗೆ ಪೋದು ಗಾಳಿಗೆ ಕುಲ್ಲುಗ ದಾನಿ ಬರ್ಪುಜರಂದು ಯಾರು ಬರ್ಪುಜರಿಗೆ ಯಾರಿಗಿತ್ತೆ ಬೆಚ್ಚಾಪುಣ್ಗೆ ದಿಂಬಾಪುಣ್ಗೆ ಪಿತೇಡಿ ಯಾನ್ ಬತ್ತೆ ಕೂಡ ಪಿತೈ ಬತ್ತೆ ಕುಲ್ಲರೆ ಇಂಕ್ಲಾಯ್ಕ ಪುಣ್ಣೆಟೆ ಗಾಳಿಗೆ ಕುಲ್ಲರೆ ಬಾರಿ ಶೋಕ್ ಆಪುಂಡು ಗಾಳಿ ಬನ್ನಾಗ ಉಳ್ಳೇಡು ಮಸ್ತ್ ಪಂಡ ಎಂಕಲ ಎದುರು ತಗಡು ಉಂಟದೆ ಪಿರ ಸೈಡ್ಗೆ ಓಡಿಲ್ಲದೆ ಎದುರ್ದ ಸೈಡ್ ತಗಡದ ಬೆಚ್ಚನ ಅಂದು ಮಸ್ತ್ ಬೆಚ್ಚ ಆಪುಂಡು ಅದಕ್ಕೋಸ್ಕರ ಮುಳು ಬತ್ತೆ ಕುಲ್ಲುಂಡ ಲಾಯ್ಕ್ ಆಪುಂಡು. ಬತ್ತೆರ್ ಲೆತ್ತಿನೇಕ್ ದೆಂಬಾಪುಣ್ಗೆ ಇಂಕುಲು ಬತ್ತು ಕುಲ್ಲಿನ ತೂದು ಇಂಕಲ ಚಿನ್ನುಲ ಬತ್ತು ಮೂಲೆ ಕುಲ್ಲಿ ಆಯ್ಕಲ ಬೆಚ್ಚಾಪುಣ ಅಂದೆ ಐಜಿನ ಪೋದು ಬಾತ್ರೂಮ್ದ ಬಾಕಿಲು ನೂಕುದು ಐತಲ ಏಜು ಸೋನ್ವೆ ಒಂತೆ ಚಂಡಿ ಇಪ್ಪುಂಡು ಅಂದು ಇನಿ ಅಲ್ಲಿ ಮೂಲು ಬತ್ತ ಆಯ್ಲ ಕುಲ್ಲಿ ಏನು ಒಂತೆ ಕುಲ್ಲುದ ಐ ಬೊಕ್ಕ ಒಂತೆ ಬಿಜಿಕ್ರೆ ಒಟ್ಟು ಪಾಡ್ರೆ ಶುರು ಮಲ್ತೆ ದಯಪಂಡ ಮರಂಟ ಅಡ್ಡು ದಿನ ದುಂಬೋರೆ ರಾಶಿ ಮಲ್ತೆ ತೀರಿತ್ತೆ ಅವು ಬಿಜಿಕ್ರೇನು ಕೊನ್ನದು ಗೊಬ್ಬರ ದಿಕ್ಕು ಪಾಡ್ಗ ಬಂದು ನನ್ನ ಮರಿಯೆಲ್ಲ ಪೂರ ಬೋಡಾತಿ ತರಕಾರಿ ಮಲ್ಪನಗ ಅಂಚ ಇತ್ತೆ ಮಾಮಿಡ ಪಂಡೆ ಚೂರು ಮೊಬೈಲ್ ಪತ್ಲೆ ಏನ್ರ ಬರಪ್ಪ ಬಿಜಿಕ್ರೆ ಒಟ್ಟು ಪಾಡುವೆ ಬೀಜದ ಬಿಜಿಕ್ರೆ ಒಂದು ಇತ್ತೆ ಮರಣ ಬರ್ಸ ಬತ್ತಿ ನಡು ಕೂಡ ಪಜ್ಜಿರ ಒಂಚೂರು ಮಿತ್ತು ಬೈತು ನಂಚದು ಮೈಸೂರು ಡಿಡ ಅರೆ ಆಪುಜಿ ಇಂಕ್ ಆಯ್ಕೆ ನೆಟ್ಟು ರಾಶಿ ಮಲ್ತು ಪಾಡುವೆ ಪಂದು ಚಾ ಗಾಳಿ ಪೂರ ಬನ್ನಾಗ ಅಂಚೂರು ಇಂಚ ಕೆಲಸ ಅಲ್ಪರೆ ಉಮೇದಾಪುಂಡು ಅದಕ್ಕೋಸ್ಕರ ರಡ್ಡು ರಾಶಿ ಮಲ್ತೆನು ಬಿಜಿಕ್ರೆದ ಬೊಕ ಮಧ್ಯಾಹ್ನ ದಾಲ ಕೆಲಸಲ ಇಪ್ಪುಜತೆ ಒಂಥರ ಬೇಜಾರು ಆಪುಂಡು ಕುದೊಂದು ಏನು ಮಧ್ಯಾಹ್ನ ಜೊಪ್ಪುಜಿ ಇಂಚ ಚೂರು ಒಣಸಾಕಿ ಜೊಪ್ಪು ನಿದ್ರೆ ಪೂರ ಮಲ್ಪುಜಿ ನಿಂಗೆ ನಿದ್ರೆ ಮಲ್ತೆಡ ರಾತ್ರಿಗೆ ನಿದ್ರೆ ಆಪುಜಿ ಅದಕ್ಕೋಸ್ಕರ ಬೇಲೆ ಅಂಡಲ ಆವಡು ಬಂದು ಬಿಜಿಕ್ರೆ ಒಟ್ಟು ಮಲ್ಪರೆ ಸ್ಟಾರ್ಟ್ ಮಾಡ್ತೀನಿ. ಹೋಯ್ ವರ್ಷ ಮಾಮಿ ಲಾಯ್ಕ್ ಅಡ್ತದು ಪೂರ ಒಟ್ಟು ಮಲ್ತೊಂದಿತ್ತೆರು ಈ ಸರ್ತಿ ಯಾರಿಗೆ ಆಪುಜಿ ಪನ್ಪೆರು ಉಂಡ ಏಜ್ ಲಾವು ಬತ್ತುನದು ಅದಕ್ಕೋಸ್ಕರ ಎಂಕ ಆಪುಜಿ ಪನೊಂದಿತ್ತೆರಕ್ಕೆ ಯಾನೆ ಒಟ್ಟು ಮಲ್ತದು ದೀಪೆ ಬಿಜಿಕ್ರೆ ಬೊಕ ಏನು ಒಟ್ಟು ಮಲ್ತಿ ಅಂದ ಮೇರೆ ಕಾಂಡೆ ಕೊನದ ಗೊಬ್ಬರದ ಮುಟ್ಟೆಗೆ ಪಾಡುವೆರು ಬೊಕ ಮಾಮಿಡ ಮೊಬೈಲ್ಗೆ ತನ್ಗ ಬಂದು ಇಂಚಿ ಬತ್ತೆ ಮರಿಯಲ್ಲಗು ಗೊಬ್ಬರ ಪೂರ ಬೋಡತ್ತೆ ನನ್ನ ತರಕಾರಿಗೆ ಅದಕ್ಕೋಸ್ಕರ ಈ ಸರ್ತಿದ ತರಕಾರಿ ಮುಗ್ಗಿಂಡು ಬಸಳೆ ಮಾತ್ರ ಒಂಚೂರು ಉಂಡು ಬೊಕ್ಕ ನೀರುಳ್ಳಿ ಉಂಡವು ಸ್ಪ್ರಿಂಗ್ ಆನಿಯನ್ ನಡ್ತಿನ ಬೊಕ ಪೂರ ಮುಗ್ಗಿಂಡು ಚಾ ಮುಲು ಎಂತೆಂತನೇ ಏನು ಬೀಜದ ಬಿಜಿಕ್ರೇನು ರಾಶಿ ಪಾಡ್ನು ಬೊಕ್ಕ ಗೊಬ್ಬರದ ಮುಟ್ಟೆಗೆ ಪಾಡ್ಯಡ ಮತ್ತು ನೀರು ಪೂರ ಪಾಂಡ ಗೊಬ್ಬರ ಆಪುಂಡತೆ ಮರಿಯಲ್ಲಗೋಸ್ಕರ ಅದಕ್ಕೋಸ್ಕರ ಇತ್ತೆ ಎಂಕಲ್ಲ ಬಿಜಿಕ್ರೆ ಉಂಡು ಅಂತ ಇಂಚಿಡು ಗಿಡದ ನಡುಡು ಪೂರ ಉಂಡು ಅವು ಮರನಿ ಬರ್ಸ ಬರ್ತದೆ ಇತ್ತೆ ಪಜ್ಜಿರ್ಲ ಬೈದು ಅರರೆ ಮಸ್ತ್ ಬಂಗೊಂಡಂತೆ ಯಾನಿ ಹಿನಿ ಉಂಡತೆ ಅರಿ ನನ್ನಿತ್ತಿವರ ನೆನಪೋತಿತ್ತುಂಡು ಸಂಡಿಗೆಗ್ ಅರಿತ ಇಟ್ಟದ ಸಂಡಿಗೆ ಮಲ್ಪುಗ ಬಂದು ಒಂಜಿ ಕಪ್ಪುದಾತು ಅರಿತ ಇಟ್ಟಿನ್ಗೆ ತುಂಡೆ ಆ ಅರಿತ ಇಟ್ಟಿಗೆ ಇತ್ತೆ ಏತು ನೀರು ಪಾಡುವೆ ಬಂತೋಜಾವೆ ಕೌಂಟ್ ಮಲ್ಪಲೆ ಒಂಜಿ ಪಾಡ್ಯೆ ರಡ್ಡು ಮೂಜಿ ನಾಲು ಐನ್ ಕಪ್ ನೀರು ಪಾಡ್ಯ ಒಂಜಿ ಕಪ್ಪುಗು ಸರಿ ಮಿಕ್ಸ್ ಮಲ್ಪುಗಾವೆ ನೆಟ್ಟು ಓವ್ಲ ಇಂಚ ಲಮ್ಸಿ ಪರಪಲ್ನಿ ಬಣ್ಣ ಮುದ್ದೆ ಪರಬಲ್ಲಿ ಫುಲ್ ಅದು ಕ್ಲೀನ್ ಅದು ಒಂದು ಮಿಕ್ಸ್ ಆವೋಡು ಲಾಯ್ಕ್ ಅದು ಮಿಕ್ಸ್ ಆಗಿ ಬೊಕ್ಕ ಗ್ಯಾಸ್ ಆನ್ ಮಲ್ಪೋಡು ಮಿಕ್ಸ್ ಆಪುಂಡು ಒಂಜಿ ಪಕ್ಷ ನೀರು ಒಂಚೂರು ಹೆಚ್ಚಂಡಲ್ಲ ಜಾಸ್ತಿ ಪೊರ್ತುದು ಅದನ್ನು ಕುಂದಾವಲಿ ಕಮ್ಮಿ ಅಂಡ ಪಕ್ಕ ಮುದ್ದೆ ಆಪುಂಡು ಅವು ಎಡ್ಡೆ ಆಪುಜಿ ಫುಲ್ ಅದು ಪೂರ ಮಿಕ್ಸ್ ಆಂಡ್ ಲಾಯ್ಕಡು
ಇತ್ತೆ ನಾನು ನೆಕ್ ಕೊತ್ತಂಬರಿ ಸೊಪ್ಪು ಬೊಕ ಕಾಯಿ ಮುಂಚಿ ಕಟ್ ಮಲ್ತೆ ಅವೆನ್ ಪಾಡ್ವೆ ಫಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡೊಂಡೈತೆ ಕಾಯಿ ಮುಂಚಿ ಕಾರೋಗಿ ಎದ್ದು ಬೋಡುತ್ತಲೆ ಅದು ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಒಂದು ಅರಿನನೆ ಪರ ನೆನಪೋದಿತ್ತಂಡಲ್ಲ ಪಟ್ಟ ಪಟ್ಟ ಆಪಿನಂಚಿತ್ತದೇನ ರೆಸಿಪಿ ಇತ್ತಂತೆ ಶುಂಠಿದ ಪೊಡಿ ಪಾಡುವೆ ಅನ್ನೆಕ್ ರುಚಿಗೆ ಬೋಡಾಯಿನ ಉಪ್ಪು ಬೊಕ ಒಂಜಿ ಚೂರು ಏನು ಕಸೂರಿ ಮೇಥಿ ಪಾಡುವೆ ನೆಕ್ ಅವು ಕಮ್ಮೆನೆ ಬರ್ಪುಂಡು ಲಾಯ್ಕ್ ಒಕ್ಕ ಟೇಸ್ಟ್ಲ ಲಾಯ್ಕ್ ಹಾಪುಂಡು ಅಂಚಿನ ಒಂತೆ ಜೀರಿಗೆ ನೀರೊಂಜಿ ಕಮ್ಮಿ ಪಾಡೊಡ್ಚಿ ನೀರು ಕರೆಕ್ಟ್ ಪಾಡ್ಲೆ ನೀರು ಕಮ್ಮಿ ಅಂಡ ಮುದ್ದೆ ಮುದ್ದೆ ಅದು ಎಡ್ಡೆ ಹಾಪುಜಿ ಮತ್ತೆ ಗ್ಯಾಸ್ ಆನ್ ಮಲ್ತು ಸ್ಲೋ ಆದು ಒಂದೇನು ಮಿಕ್ಸ್ ಮಲ್ತೊಂದೆ ಪೋಡು ಒಂದು ಆಜಡ್ದು 7 ನಿಮಿಷೋಡು ಮಿಕ್ಸ್ ಹಾಪುಂಡು ಪಕ್ಕ ಪಂಡ ಅರಿ ಹತ್ತತೆ ಅರಿತು ಇಟ್ಟತ್ತೆ ಬೇಗ ಮಿಕ್ಸ್ ಹಾಪುಂಡು ಅರಿ ಕಡಿದು ಮಲ್ತಿನ ಅಂಡ ನಮಗೆ ಮಸ್ತ್ ಟೈಮ್ ತಗೊಂಡು ಅವಳೆ ನೀನು ಗ್ಯಾಸ್ ಇಡ್ ಮಲ್ಪಕಂತ ಒಂತೆ ಉಂಡತ್ತ ಬಂದು ಗ್ಯಾಸ್ ಇಡ್ತಿ ನಿಜನ ದಿಕ್ಕೆಲ್ಲಿಡು ಮಲ್ಪುನು ನಿಡು ದುಂಬುಲ ಯಾನು ಮಲ್ದಿತ್ತೈತೆ ಸೆಂಡಿಗೆ ಐತ ನುಂಗಿನ ರೆಸಿಪಿನ್ಲ ತೋಜಾವನಿಕ್ಲೆಲ್ಲ ಐತೆ ಗಟ್ಟಿಯ ಒಂದು ಬತ್ತಂಡು ಬಬಲ್ಸ್ ಬರ್ಪುಂತುಲೆ ರಟ್ಟುಂಡತಿ ಗುಳ್ಳೆ ಗುಳ್ಳೆ ಬತ್ತದು ಅದಾಗ ಒಂದು ರೆಡಿ ಆಂಡ್ ಬಂದರ್ಥ ಇಟ್ಟು ಅದ ರೆಡಿ ಆತನಂದು ಅದ ಗ್ಯಾಸ್ ಆಫ್ ಮಲ್ಪೋಡು ನಮ್ಮ ಅದು ಜಾಸ್ತಿ ಮಲ್ತಾರ ದಂಡು ಮಸ್ತ್ ಗಟ್ಟಿ ಹಾಕೊಂಡು ಇತ್ತೆ ಒಂದೇನು ಒಂಜಿ ಶಾಲ್ ಪಾಡ್ದೆ ಆಯ್ತಾ ಮಿತ್ ಪ್ಲಾಸ್ಟಿಕ್ ಎಡ್ಡೆ ಪ್ಲಾಸ್ಟಿಕ್ ಪಾಡೊಂಡೆ ಮೆಲ್ಟ್ ಆಪಿನತ್ ಅವು ದಪ್ಪದ ಪ್ಲಾಸ್ಟಿಕ್ನು ಪಾಡೊಂದು ಐಕಿತ್ತೆ ಸಂಡಿಗೆನು ಬುಡ್ಕ ಒಂಜಿ ಎಂಜಿ ಸಂಡಿಗೆ ಪಾಡೊಂದು ಲೇಯನ್ ಹಪ್ಪಳದ ಲೆಕ್ಕಲ ಪಾಡ್ರೆ ಹಾಪುಂಡು ಮಸ್ತ್ ತಿಳು ಮಲ್ತಾಡ ಹಪ್ಪಳದ ಲೆಕ್ಕಲ ಪಾಡ್ರಿಗೆ ಹಾಪುಂಡು ಏನು ಸಂಡಿಗೆ ಲೆಕ್ಕ ಕಿಂಜ ಪಾಡೊಂದುಲ್ಲೆ ಇನಿ ವರ ದೆಂಬುಂಡು ವರ ಮೂಡ ಉಂಡು ಅಂಚ ಕಿಂಜನೆ ಮಲ್ಪುಗ ಬಂದು ಕಿಂಜ ಪಾಡೊಂದುಲ್ಲೇನು ಮಸ್ತ್ ಲಾಯ್ಕ್ ಹಾಪುಂಡು ಮರಿಯಲ್ಲೋಗು ಬರ್ಸಪುರ ಬನ್ನಗ ಬಾಯಿ ರುಚಿ ಹಾಪುಂಡು ಇತ್ತೆ ಪೂರ ಸೆಂಡಿಗೆನು ಪಾಡ್ದಾಕಿನ ನೆಕ್ಲಿಕ್ಕೆ ತೋಜೊಂದುಲ್ಲೆ ನೆಟ್ಟು ಈತೆ ಆತೀನಿ ಜಾಸ್ತಿ ಆತಜಿ ಒಂಜಿ ಆಜಿ ಲೈನ್ ಆತಂಡು ಏನು ತೋಜೊಂದುಲ್ಲೆತೆ ಆತೆ ಸಂಡಿಗೆ ಆತೀನಿ ರುಚಿ ಹಾಪುಂಡು ತಿನ್ರೆ ಅಂಚನೆ ನಾನು ಕುಡುಂಜಿ ಟೈಪ್ದ ಸೆಂಡಿಗೆ ಮಲ್ದಿತ್ತೆ ಒಂದು ಸಾಬಕ್ಕಿದ ಸೆಂಡಿಗೆ ಒಂದು ನುಂಗುತ್ತಿಂಡು ಒಂಜಿದಿಂತ ದೆಂಬು ನೆಕ್ಲ ಆಂಡ್ ನೆಕ್ ನನ್ನ ರಡ್ಡು ದೆಂಬು ಆವೋಡು ಒಂದು ಏನು ಅರಿತ ಇಟ್ಟಡು ಮಲ್ದಿನ ಸೆಂಡಿಗೆ ಒಂದಕ್ಕೆ ರಡ್ಡು ದೆಂಬಾಂಡು ನನ್ನ ಒಂಜಿ ದೆಂಬುಡು ನುಂಗಾವಡು ಮೂಜಿ ದಿನ ದೆಂಬುಡು ನುಂಗಂಡಯ್ಯ ಉಂಡು ಫಸ್ಟ್ ಮಲ್ದೆತ್ತುಲೆ ಅವು ನುಂಗುದ ಆತಂಡು ಇತ್ತೆ ಒಂದು ಮೂಜಿ ಟೈಪ್ದ ಸೆಂಡಿಗೆ ಆಂಡೇನ ಫಸ್ಟ್ ಒಂಜಿ ಬಜ್ಜಿಲ್ದ ಮಲ್ದೆ ಒಟ್ಟು 4 ಟೈಪ್ದ ಆಂಡ್ ಒಂದು ತುಲೆ ಒಂಜಿ ದಿನದ ದೆಂಬಾಯಿನ ಸಂಡಿಗೆ ಒಂದು ಫಸ್ಟ್ ನೆಟ್ಟೆ ವಿಡಿಯೋ ತುಯ್ಯರತ್ತೆ ಇತ್ತೆ ನುಂಗುದಾಕಿನ ಒಂಚ ಬೇತೆ ಕಲರ್ ತೋಜುಣ್ಣಿಕ್ಲಿಗೆ ಒಂದು ಬಯ್ಯಡ್ ಬೊಕ್ಕನ ವಿಡಿಯೋ ಸ್ಟಾರ್ಟ್ ಮಲ್ತೀನಿ ಅಂಚೆ ಪೂರ ಸೆಂಡಿಗೆ ಹಾಕಿನ ನೆನ್ನಿಕ್ಲಿಗೆ ಅವೇನು ಫ್ರೈ ಮಲ್ದು ತೋಜವೆ ಓ ಸೆಂಡಿಗೆ ಉಂಡು ಬಂದು ಗರ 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 ಪನ್ಪುಂಡು ಬೊಕ್ಕ ನೆಕ್ಸ್ಟ್ ವಿಡಿಯೋಡು నేను ಪೂರ ಫ್ರೈ ಮಲ್ತದ್ದು ತೋಜವೆ ಸೆಂಡಿಗೆ ಮಲ್ದಿ ನೀನು ಎಂಚಾತುಂಡು ಬಂದು ಅವಿಲ್ತದೆ ಒಂದು ನಾಯ್ದ ನುಪ್ಪು ತಿಂಡ್ರೆ ಪಾರ್ಬತ್ತೀನಿ ನಾಯ್ದ ನುಪ್ಪು ತಿಂಡ್ರೆ ಬೇಗ ಪಾರ್ಬತ್ತೀನಿ ಬೊಕ್ಕ ಇತ್ತೆ ರಿದ್ವಿಲ ಬತ್ತುಲ್ ಬಯ್ಯಡು ಹಾಯ್ ಮಲ್ಪಮ್ಮ ಅಲ್ಲ ಇತ್ತೆ ಬತ್ತೀನಿ ಇನಿ ಕಾಂಡೆಡ್ ದಿಂಚಿ ಬೈದಿತ್ತು ಚೊಲು ನವಿತಿಲ್ಲ ಅವರೇ ತೋಂದು ನಾನು ಐಕ್ ಪೋದು ಬಯ್ಯಡು ಮಾಡಿಡ್ ಕುಲ್ಲೋಡ ತೆಂಕಲ್ನ ಮಾಡಿಡ್ ಕುಲ್ದು ಪಕ್ಕ ಕ್ಯಾಂಗೆ ಕ್ಯಾಂಗೆ ಹಂಗೆ ಪಂಡ್ರ ಒಂದು ಬಲ್ಪರುಂಡು ಜಾಲ್ ಗುಂಟ ಬತ್ತಿತ್ತು ರಿದ್ವಿ ತಡಾದ್ ಬತ್ತಿನತಿ ಯಾನೆ ಕಡೆ ಐಟೆ ಕುಲ್ಲುದು ವಿಡಿಯೋ ಪೂರ ಮಲ್ತ ಆತಂಡು ಇತ್ತೆ ಪನೊಂದುಲ್ಲಲು ನಮ್ಮ ಕುಲ್ಲರೆ ಮಲ್ದಾರತೆ ಐಟೆ ಕುಲ್ಲುಗಂದು ಎಂಕುಲೊಂಜಿ ದುಂಬುದ ಬೆಂಚಿತ್ತುಂಡು ಅವು ಪೋದಿತ್ತುಂಡು ಆಯ್ತು ಪಲ ಎಲ್ಪನಿತ್ತುಂಡು ಅವೇನು ಕೋಡೆ ಕ್ಲೀನ್ ಮಲ್ತದು ಕಲ್ಲು ಪೂರ ದಿದ್ನೆಟ ಗಾಳಿ ಕುಲ್ಲರೆ ಅಂದೆ ರೆಜಿಮೆಂಟ್ ಮಲ್ದಿನವಿ ಲಾಯ್ಕ್ ಜಮ್ಮ ಒಂದು ಲಾಯ್ಕ್ ಹಾಪುಣತೆ ದೊಡ್ಡ ದೀನಿ ಅಂದ್ ಲಾಯ್ಕ್ ಆತ ಅವೇ ಇದು ಕಷ್ಟಡ್ ಮಲ್ದ
ಗಾಳಿಗೆ ತೊಂದ್ರೆ ನೆಟೆ ಕುಲ್ಲರೆಗ್ ಲಾಯ್ಕ್ ಆಪುಂಡು ಅಂದ್ ಪೇಂಟ್ ಮಂತ್ ನುಂಗವಲ್ಲಿ ಲಾಯ್ಕ್ ತೋಜುಂಡದಾಗ ಕೋಲದ ಐತ ಇತ್ತುಂಡು ಕಾರ್ ಅವು ತುಂಡಾತನದ ಪರಾತಾತನ ಐಕ್ ದಕ್ಕುನೇನೆ ಎಂಕುಲು ಇಂಚ ಕುಲ್ಲರೆಗ್ ದೀತಿನ್ನೆಟೆ ಇತ್ತೆ ಗಾಳಿ ಕುಲ್ಲರೆ ಲಾಯ್ಕ್ ಆಪುಂಡು ಚೇರ್ ಕಂತು ಕುಲ್ಲೋಡತೆ ಇಜ್ಜಿನೆಂಕುಲು ಚೇರ್ ಕಂತು ಕುಲ್ಲೊಂದಿತ್ತತಿ ಐಕಿತ್ತೆ ಉಂದೆಟ್ ಕುಲ್ಲೊಡು ಪೂತುಲೆ ಏತ್ ಪೊರ್ಲು ಬರ್ಸ ಬತ್ತಿಸತ್ ಅರಲ್ಲುಂಡು ಅಂದೆ ಶೋಕಾತಿಂಡ್ ಎಡ್ಡ ಪುಡು ಒಂದು ಪೂ ಮಾತ್ರ ಕೊಯ್ಯರೆ ಬಲ್ಲಿ ಬೇರೆ ಬಲ್ಲಿ ಏತ್ ಪೊರ್ಲುಂಡು ತುಲೆ ಬರ್ಸ ಬತ್ತಿಸತ್ಗ್ ಒಂದು ಅರಲ್ಲುನು ಕೊಯ್ಯಿಂಡು ತೈಪುಂಡು ಒಂದು ಗಿಡ ಯಾ ಕೊಯ್ಪಿ ಹೆಚ್ಚು ಕೊಯ್ಪು ಜರೀದು ತುಲೆ ಉಂದಕ್ಕಲ್ಲ ಮರತ ಸೈಡ್ ಎಂದಾಳ್ ಬೊಕ ಇನ್ನಿತ ವಿಡಿಯೋ ಈತೆ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದೆ ಪಡೆ ಅಂಚೆನ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ನಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಐನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.